ಬಾರಿ ಕಷ್ಟದ ಜೀವನ ಒಂಜಿ ಪೊರ್ತುಗು ಎಂಕ್ಲೆಗ್ ತಿನ್ನೆಲ್ಲ ಬಾರಿ ಬಂಗದ 5ನೇ ಕ್ಲಾಸ್ ಇರುತ್ತೆ ಯಾನ್ಲ ಶುರು ಮಲ್ತೆ ಬೇಲೆ ಮಲ್ಪೆ ಆ ಸ್ಕಾಲರ್ಶಿಪ್ಗೆ ಒಂದು ಬುಕ್ ಯಾನು ಕೂಡ್ದಿದ್ನ ದುಡ್ಡು ಅಂತ ಇತ್ತಂತ ಇಂಜಿನಿಯರಿಂಗ್ ಆನೆ ಮುಟ್ಟಲ ಬೇಲೆ ಮಲ್ಪೆ ಡಾಕ್ಟರ್ ಕೆ ಪ್ರಕಾಶ್ ನಿಂಗೆ ಗೈಡ್ ಇದ್ದೀರಿ ಸೇವರ್ ಲೆಕ್ಕಂದ್ರೆ ನರಮನೆ PhD ಫೀಸ್ ಕಟ್ಟನ ಒಂಜಿ ಫೀಸ್ ಆರೆ ಕಟ್ಟದರೆ ಪರವ ಸಮುದಾಯದ ಪುಟ್ಟದು ಬತ್ತಿನಾರೀರು ಅತೊಟ್ಟಿಗೆ ದೈವದ ಒಂಜಿ ಪುಣ್ಯದ ಸೇವೆ ಮಲ್ತೊಂದುಲ್ಲಾರು ಆ ಸೇವೆದ ನಡುಟ್ಟು ಈ ಸಮಾಜಗಳ ಒಂಜಿ ಮಾತಾಡೋದು ಬಂದಾಗ ಈ ಸಂದರ್ಭಡ್ ಹೊರ ಪಿರತಿರ್ಗದು ತೂಂಡು ಬಂದಾಗ ನಮ್ಮ ರವಿಶಣ್ಣೆ ಮಸ್ತ್ ಕಷ್ಟ ಬೈದಿನಂಚಿನ ಒಂಜಿ ದಿನ ಪನ್ನಾಗ ಮಸ್ತ್ ಕಷ್ಟ ಹೆಂಗ್ ಕಿತ್ತೆಗಳ ನೆನಪುಂಡು ಪನ್ಪುನಂಚಿನ ವಿಚಾರ ಇತ್ತನ ದಾದವನ್ ಉಂಡೆ ಸರ್ ಅಂಚದಿದ್ರೆ ಅವೇ ಫೀಸ್ ಕಟ್ಟನವೆ ಅವೇ ವಿಚಾರ ದುಡ್ಡಿಜ್ಜಿ ಓಡೆ ಹೋಗುನು ಆ ಇಲ್ಲಡ್ಗೆ ನಮ್ಮ ಅವ ಮತ್ತೆ ಫೀಸ್ ಬಂಗ ಇತ್ತು ಅಪ್ಪಗ ಬಾರಿ ಬಂಗ ಇತ್ತು ಅಲ್ಲಿ ಏತು ಫೀಸ್ ಪನ್ನಾಗ ವಾ ಫೀಸ್ ಈ 1000 ಕಟ್ಟಲದ ಫೀಸ್ 15,000 20,000 ಕಟ್ಟೋಡು ಬಂದ್ಬಿಡ ಬಾರಿ 2,000 3,000 ಆ ಪುರ್ತುಗು ನಮ್ ಕುಪಕಾರಿನ ಈ ಸಂಘ ಸಂಸ್ಥೆಲ್ ಪುರ ಬರ್ತದೆ ಆ ಸಂಘೋಡು ಪುರ ಇಟ್ಟು ಲೋನ್ ಪುರ ಮಲ್ತೇರಿ ಅವು ಮತ್ತೆ ವಿಚಾರ ಬರ್ತನೆ ಬಾರಿ ಕಷ್ಟದ ಜೀವನ ಅವೇನೆ ಎಂಚ ಪನ್ನೋಡನೆ ಗೊತ್ತಾಪು ಎಂಕ್ಲೆಗ್ ಪಂಡ ಒಂಜಿ ಪುರ್ತುಗು ಎಂಕ್ಲೆಗ್ ತಿನ್ನೆಲ್ಲ ಬಾರಿ ಬಂಗದ ಪಂಡ ಎಂಕ್ಲೆಗ್ ದೈವದ ಕೊಡೇಟಿಡು ಊತಿಕೊಂಡ ಅವೇನೆ ಒರಿನ 10 ತಿಂಗಳು ಮುಟ್ಟಲ ಕೊನಪುನಂಚಿನ ಬೇಲೆ ಇತ್ತಂಡೆ ಅವು ದೈವ ತಿಕ್ಕಣ ನಿತ್ತಿನ ತಿಕ್ಕೊಂಡು ಅತನ ಕಟ್ಟರ ಒಲಾನ ಲೆತ್ತರ ನಿತ್ತಿನ ಲೆತ್ತನು ಆ ರೀತಿಯ ವ್ಯವಸ್ಥೆ ಇತ್ತಂಡೆ ಆಂಡ ಕೂಲಿ ಬೇಲೆ ಪೋಂದಿತ್ತಾರೆ ನಪ್ಪ ಆಮೆ 2 ಜನಲ ಕೂಲಿ ಬೇಲೆ ಪೋಂದು ಪುನಕ ಈ 5ನೇ ಕ್ಲಾಸ್ ಇರುತ್ತೆ ಯಾನ್ಲ ಶುರು ಮಲ್ತೆ ಬೇಲೆ ಮಲ್ಪೆರ ಅಲ್ಪನಿ ಊರುಡೆ ಕೈತಲ್ಪ ಇಲ್ಲದಕ್ಲೆ ಬೇಲೆ ತಡೆಪೋಯೆ ಗೊಬ್ಬರ ತುಂಬುದೆ ಪಂತಿ ಪಿರತೆ ಆತನ ತಾರದ ಮುದಲ್ ಬಿಡ್ಪಾತೆ ಕಂಗು ಮುದಲ್ ಬಿಡ್ಪಾತೆ ಪ್ರತಿಯೊಂದು ಬೇಲೆಲ್ಲ ಮಲ್ದೆ ಬೇಲೆ ಮಲ್ತ ಬಂದಾಗ PUC ಇಂಜಿನಿಯರಿಂಗ್ ಆನೆ ಮುಟ್ಟಲ ಬೇಲೆ ಮಲ್ಪೆ ದೈವದ ಕೊಡಿಯಡಿಕೆ ಪೋಯರಾನಾಗ ದೈವದ ಕೊಡಿಯಡಿಕೆ ಹೋಗುನು ಊರಿನ ಪುರ್ತುರಿ ಮರಿಯಲ್ಡು ಮತ್ತೆ ಇಂಚನೆ ಬೇಲೆಗೆ ಹೋಗುನು ಐಟು ಒಂಜಿ ದುಡ್ಡುಲೇನು ಮಾತು ಒಂಜಿ ತಿಗಡು ಒಲನ್ನ ಕೂಡುದಿತ್ತಿ ಆ ದುಡ್ಡು ಹಾಕಿರ್ಡು ಐನ ಫೀಸ್ ಕಟ್ಟು ನಂಚಿನ ಬೇಲೆ ಅವು ಮಾತ ಯಾರೊಂದಿಜ್ಜಂಡೆ ಆಂಡಲ ಎನ್ನ ಅಮ್ಮ ತನ್ನ ಪಪ್ಪ ಒಲನ್ನ ದೆತ್ತಿದ್ದ ಕಾಸಿ ಇನ್ನು ಮಾತ ಮರ್ದಿ ಆತಿನ ಈ ಸಂಘಗು ಮಾತ ಸೇರೊಂದಿತ್ತೇರಿ ಆ ಸಂಘಡು ಹೊತ್ತಿನ ಲೋನ್ ಬರಗೆ ಎತ್ತತಿ ಐನು ಮಾತ ಒಟ್ಟು ಮಲ್ತತೆ ಒಂದು ಮಂತ ಹೋಯ್ತೇರಿ ಬೊಕ್ಕ ಅಂಚನೆ ಏನೋ ಊರ್ದಕ್ಕುಲ್ಲ ಇತ್ತೆ ಊರ್ದಕ್ಕುಲು ಅವಡು ಇತ್ತೆ ಯಾನದು ಓಲು ಮತ್ತೆ ದೈವದ ಚಾಕ್ರಿ ಪೊಪ್ಪೆನ ಅವಳು ದೈವದ ಚಾಕ್ರಿ ಪೊನ್ನ ಯಾನ್ ಕಲ್ತೊಂದು ಪುನ ಎಲ್ಲಿರ್ದೆ ಪೋಂದುಲ್ಲ ಅಡೆಗೆ ಅಪ್ಪ ಕಲ್ಪನಾ ಕಲಕುಲು ಇಂಕ ಬೆರಿ ಬಲ ಕೊಡ್ತೇರು ರವೀಶ್ ಈ ಓದೋಡು ರವೀಶ್ ಈ ಓದನ್ನು ಪಕ್ಕಡ ಕುಳ್ರ ಬಲ್ಲಿ ತೋಲ ನಿನ್ನ ಹಿರಿಯಕ್ಲು ಓದಿದ್ದೀರ ಅಂದ್ರೆ ದೈವದ ನಿಷ್ಠೆ ದೈವದ ಚಾಕ್ರಿ ಮಲ್ಪೇರಿ ಈ ದೈವದ ಚಾಕ್ರಿಲ ಮಲ್ಪುಲ ನಿಕ್ಕೆ ಐನ ಮತ್ತ ಸಾಕಾರ ಮಲ್ಪಡ ಅವು ಮಾತ ಇಂಕುಲು ಸಕಾಯ ಮಲ್ಪ ನಿಕ್ಕೆ ಈ ಪೋಪುನ ದುಂಬು ಪೋಲ ಓದುಂದೇ ಬಂದಿತ್ತೇನೆ ಯಾನ್ ಈ ವರ್ಷ ದೈವದ ಕೊಡಿಯಡಿಕೆ ಪೋಯಂಡ ಮಗರ್ನ ವರ್ಷ ಪೋನಾಗ ಏತಾಂಡ್ ಕಲ್ತದ್ದು ಎಂಚಿನಾಂಡ್ ಇಂಚ ಮಾತ ಎನ್ನ ಪಡುಮಲೆ ಊರ್ದಕ್ಕುಲ್ಲ ಆತನ ಯಾನ್ ದೈವ ಕಟ್ಟರ ಪೋಪನಲ್ಪ ಪ್ರತಿಯೊಂದು ಗುತ್ತು ಬರಿಕೆದಕ್ಲೆ ಏರ್ಲೇರೆ ಪ್ರತಿಯೊರ್ಲಗೆ ಏನೊಂದಿತ್ತೇನೆ ಅದೇ ಒಂದು ಅಭಿಮಾನ ಇತ್ತೇನೆ ಅಪಗನೆ ಏನೋ ಒಂದು ಅಭಿಮಾನ ಇತ್ತೇನೆ ಐನ ಬಂಡ ಈ ಓದೋಡು ಎಡ್ಡೆ ಪುದರ್ಕನೋಡು ಒಂಜಿ ಓದುನೆ ದೈವ ಕಟ್ಟೋಡು ಇಂಚಿತ್ತಿನ ಮಾತ ಎಂಕ್ಲೆಗ್ಲ ಒಂಜಿ ಆಸೆ ಹಾಕೊಂಡು ರವೀಶ್ ಪಾತ್ರ ಅಪಗಲ ಕೊರೊಂದಿತ್ತೇರು ಅಪಗನ ಇಂಟ್ರೆಸ್ಟ್ ಓದುನೆಟ್ ಇಂಟ್ರೆಸ್ಟ್ ಇತ್ತಂದ್ರೆ ದೈವದ ಕಲನ್ ಗುಡ ಏನು ಒಂಜಿ ಹಠಲ ಇತ್ತನೆ ದೈವದ ಕಲಟೆ ಇಂಜಿನ ಮಂಡ ದಾನ ಪಾಪ ಮುಗುಲು ಭಂಗ ಬರ್ಪೇರು ದಾದನ ಒಂಜಿ ಅಲ್ಪ ಶಕ್ತಿ ಉಂಡು ಆ ಶಕ್ತಿನ ಅವರ ತೂಡು ಇಂಚ ಮಾತ ವಿಚಾರ ಬರೋಂದಿತ್ತೆ ನಮ್ಮ ಅಂಚ ಓದೊಂದು ಪುನಗನೆ ಎಂಕ ಸರಿಯಾದ ಈ PhD ಹೊರತುಗನೆ ಎನ್ನ ಮದಿಮೈನ ಎನ್ನ ಬುಡೆತಿ ಅಲ್ಲ ಮಾತ ಬಾರಿ ಸಾಕಾರ ಉಂಡು ನಾನು PhD ಮಲ್ಪನ ರಿಪೋರ್ಟ್ ಮಲ್ಪನ ಪುರ ಇನ್ನು ಓದುದು ಪುರ ಕರೆಕ್ಷನ್ ಪುರ ಮಲ್ಪರುಂಡ ಇತ್ತಲೆ ಆತ ಯಾನಿತ ಓವಲಂಜಿ ಧಾರ್ಮಿಕ ಉಪನ್ಯಾಸ ಕಾರ್ಯಕ್ರಮ ಇತ್ತು ಮಾತ ದಿಕ್ಲ ಪೋಪೆ ಪೋನಾಗ ಮಾತ ಯಾನ ಸುರುಗೇನ ಧಾರ್ಮಿಕ ಉಪನ್ಯಾಸ ಮನ್ಪಡೋಣ ಎಂಚಿನ ವಿಚಾರ ಪಾತಿರಲಿ ಐನು ಮಾತ ಆಲೆಡ ಒಂಜಿ ರೈಟ್ ಮಲ್ತದೆ ಐದು ಒಕ್ಕ ಇಂಚಿ ಖಂಡಿತ ಆತ ಇಂಗು ಬಾರಿ ಖುಷಿದಾದ ಬಂಡ ಯಾನ ದೈವ ಕಟ್ಟುನ ಬಣ್ಣಗಾಲಿ ಬಾರಿ ಪೆರ್ಮೆ ಆಲ ದೈವದ ಕೊಡಿಯಡಿಕೆ ಬರ್ತದೆ ದೈವದ ಅನಿತ ಬೇಲೆ ಮಲ್ಪೋಲು ಆಲ MSc ಗ್ರಾಜುಯೇಟ್ MSc ಗ್ರಾಜುಯೇಟ್ ಆತ ಒಂಜಿ ಟೀಚಿಂಗ್ ಬೇಲೆ ಮಲ್ತೊಂದು ಪೋಲು ಆಂಡಲ ಆಲೆಗೆ ಐನ ಬಗ್ಗೆ ಒಂಜಿ ದಾಲ ಬೇಜಾರಿಚ್ಚಿ ಇಂಕ ದೈವ ಕಟ್ಟುನ ಇಂಕ ಬಾರಿ ಪೆರ್ಮೆ ಉಂಡು ಒಂಜಿ ವಿಚಾರ ಗ್ರೇಟ್ ಸರ್ ನಿಕಲು ಗಂಡನೆ ಬಿಡದೆ ಸಮಾಜಕ್ಕೆ ಮಾದರಿ ನೋಡೋಟ್ ಅರ್ಜನಕ್ಲ ಅಂಡ್ ಮೇಡಮ್ ಬೈಜ್ಯರ್ ಅಂಡ್ ಇರೇಗ್ಲ ಸೋಲ್ಮೇಲು ದಯಪಡನ್ಕುಲ್ ಸಮಾಜಕ್ಕೆ ಮಾದರಿ ನಿಜವಾದ್ಲ ಬಾರಿ ಖುಷಿತ ವಿಚಾರ ಇದು MSc ಮಲ್ದಾರ್ ಪಣ್ಣಾಗ ಪೆರ್ಮೆದ ವಿಚಾರ ಆ ಒಂಜಿ ವಿಚಾರ ಸರ್ ಈ ಸಂದರ್ಭ ಅಪಗ ಕಾಲಘಟ್ಟ ಮಸ್ತ್ ಕಷ್ಟ ಇತ್ತು ಸರಿ ಆ ಫೀಸ್ ಕಟ್ಟದಿನಂಚಿನ ಸಂದರ್ಭ ಏತಿತ್ತು ಅಪಗ ಫೀಸ್ ಇರೆಗ್ ಬಾಳಿ ಕಷ್ಟಾದ ಬತ್ತಿನಂಚಿನ ಒಂಜಿ ಸಂದರ್ಭ ನೆನಪುಂಡೆ ಇರೆಗೆ ಉಂಡು ಪಂಡ ಎಂಕ್ಲೆಗ್ ಕಟ್ಟರೆ ಬಂಗ ಜನಗಿ ರಘುನಾಥ ಮಾಸ್ಟರ್ ಪೋಂದಿತ್ತೆ ಸರ್ ಇಂಕ ಫೀಸ್ ಕಟ್ರ ಒಂದಿಜ್ಜಿ ಫೀಸ್ ಒಂಚೂರು ಬಂಗ ಆರು ಒರಕ್ಕೂರ ಬದಲ್ತದ ಇನ್ನು ಕೊರೊಂದಿತ್ತಾರೆ ಬುಕ್ಕ ಇಂಕ ಸ್ಕಾಲರ್ಶಿಪ್ ಒಂದು ಅಂತ ಬರೋಂದಿತ್ತಂಡೆ ಆ ಸ್ಕಾಲರ್ಶಿಪ್ಗೆ ಒಂದು ಬುಕ್ಕ ಯಾನು ಕೂಡ್ದಿದ್ನ ದುಡ್ಡು ಮಾತ ಇತ್ತಂತ ಆ ದುಡ್ಡು ಮಾತ ಒಟ್ಟು ಮಲ್ತದೆ ಆ ಬುಕ್ಕ ಎನ್ನ ಜೋಸ್ತಿ ಅಲ್ಲ ಅಂಚೆನೆ ಆ ರವೀಶ್ ಪ್ರಾಜೆಕ್ಟ್ ದುಡ್ಡು ಅಂತ ನಮ್ಮ ಒಟ್ಟು
ಒಟ್ಟಿಗೆ ಸೇರ್ಗ ನಮ್ಮ ಮಂತ ಮಲ್ಪ ಕೈಟದಲ್ಲ ಜಾಗ ಒಂಚೂರು ಕಮ್ಮಿ ದಿಕ್ಕ ಇಂಚ ಮಾತ ಹೆಂಗೆ ಬಾರಿ ಏನ ಯಾನ ತುಲೆ PhD ಮಲ್ಪನ ಏನ ಡಾಕ್ಟರ್ ಕೆ ಪ್ರಕಾಶ್ ನಿಂಗೆ ಗೈಡ್ ಇತ್ತೇರು ಯಾನ ಇಂಜಿನಿಯರಿಂಗ್ ಮಲ್ಪನ ಗಾರಿ HOD ಆದಿತ್ತೇರು ಓಕೆ ಅಲ್ಪ ಆರ್ಲ ಅಪಗನೆ ಎಂಕ ಆರ್ಲ ಸಾಕಾರ ಮಲ್ಪರ ಹೆಸರು ಮಲ್ತೇರಿ HOD ಇಲ್ಲ ಸಿವಿಲ್ HOD ರವಿಶ್ ಹೌದು ರವಿಶ್ ಹೀಗೆ ಉಂಟ ನಾನು ಮಾಡ್ತೇನೆ ಎಲ್ಲ ವ್ಯವಸ್ಥೆ ಅಪಗನೆ ಇತ್ತೇರಿ ದೇವರನ ದೈವ ಯಾನ್ ನಮ್ಮನ ದೈವನ ಸತ್ಯನದ ಅದನ ಎನ್ನ ಡಾಕ್ಟರ್ ಒಂದು M.Tech ಆಂಡಿ M.Tech ಆದ ಗೈಡ್ ನಾಡೊಂದು ಪುನಃ ಎಂಕ ತಿಕ್ಕನ ಗೈಡ್ ಆರಿ PhD ಆರಿ ತಿಕ್ಕೇರಿ ದೇವರ ಲೆಕ್ಕ ಅಂದ್ರೆ ನರಮನೆ ಆರು ಎನ್ನ PhD ಫೀಸ್ ಕಟ್ಟನ ಒಂಜಿ ಫೀಸ್ ಆರೇ ಕಟ್ಟದೇರಿ ಐಟ್ಲ ಆರೇ ಕಟ್ಟದೇರಿ ಕಾನ್ಫರೆನ್ಸ್ ಫೀಸ್ ಇಲ್ಲ ಆರೇ ಕಟ್ಟದ ರವಿಶ್ ನಾನು ಮಾಡಿ ನೀ ಅದಕ್ಕೆಲ್ಲ ಹೆದರಿಕೆ ಮಾಡ್ಲಿಕ್ಕಿಲ್ಲ ನಿನ್ನನ್ನು ಓದಿಸುವ ಕೆಲಸ ನಂದು ಓದಿಸ್ತೇನೆ ನಿನ್ನನ್ನು ನೀನು ಕೆಲಸ ಮಾಡೋ ಅಷ್ಟೇ ಅಕ್ಲು ಬಂದಿರ ಆ ಬೇಲೆ ಮಲ್ತು ಒಂದು ಪೋಯ್ನಿ ಅಕಿರಡೆಯನ್ನ ಈ ಥೀಸಿಸ್ ಎಲ್ಲ ಸಬ್ಮಿಟ್ ಮಾಡ್ಕೊಂಡ ಅವಕಾಶ ವೆರಿ ಬ್ಯೂಟಿಫುಲ್ ನೆಟ್ ದಾದ ಯಾನ್ ಕಂಡುಕೊಳ್ಳಿ ಬನ್ನಾಗ ಒಂಜಿ ವ್ಯಕ್ತಿ ದಾದನ ಒಂಜಿ ಎಡ್ಡೆ ಬೇಲೆ ಮಲ್ಪೆ ಪನ್ನಾಗ ಆ ವ್ಯಕ್ತಿ ಎಡ್ಡ ಮಸ್ತ್ ಸಮಾಜ ಕಟ್ಟಣ ಖಂಡಿತ ಸಮಾಜ ಬರ್ಪೇರಿ ನಿಜವಾಗ್ಲು